ಹಾಯ್, ಗುಡ್ ಮಾರ್ನಿಂಗ್ ಮಾತರಿಕ್ಲಾ. ಹ್ಯಾಪಿ ಸಂಡೇ. ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೋಂದುಲ್ಲರಿಂದಂಡ ಸಬ್ಸ್ಕ್ರೈಬ್ ಮಲ್ಚಡ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಬೊಕ್ಕ ಶೇರ್ಲ ಮಲ್ಪಲೆ. ಮಲ್ಲಿಕಾ ಕಿಚನ್ ಫೇಸ್ಬುಕ್ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಫಾಲೋಲ ಮಲ್ಪಲೆ. ಇನಿತ್ತೆ ಸಂಡೇದ ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಸಂಡೇ ಮಾರ್ನಿಂಗ್ ದ ಕೆಲಸ ಚಾಲು ಉಂಡು ಎನ್ನ ಯಜಮಾನ್ರೆನ. ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಮಲ್ತ್ ದೀನೇನು ಯಾನ್ ಇಂಚ ಪಾಡ್ದ್ ಡಬ್ಬೊಡು ಪಾಡ್ದ್ ಫ್ರಿಜ್ ಡ್ ದೀಪೆ ಮಸ್ತ್ ದಿನ ದೀವರೆ ಆಪುಂಡು. ಮೀನ್ದಾರ್ ಬೈದೆರ್ಗೆ ಅಂಚ ಮೀನ್ ಗೆತೊನ್ಗ ಪಂದ್ ಪೋವೊಂದುಲ್ಲೆತೆ. ಸಂಡೆ ಅತ ಇನಿ ಮೀನ್ದಾರ್ ಬೈದೆರ್. ತೊಟ್ಟೆ ತುಂಬ ಕೊರ್ಲೆ. ಒಂಜಿ ತೊಟ್ಟೆ ಮೀನ್ ಕೊರಿಯೆರ್, ಐಟ್ ರಡ್ಡ್ ಮೀನ್ ಬೇತೆ ಕೊರಿಯೆರ್. ಪುದರೇನ ಪಂಡೆರ್ ಎಂಕ್ ನೆನಪು ಪೋಂಡು. ಕಾಣೆ ಅತ್ತ್ ಏನ ಕಾಂಡ ಕಾಂಡೆ ಏನ ಕಾಂಡೆ ಅಂದ್ ಕರೆಕ್ಟ್ ಪುದರ್ ನೆನಪುಲಿಜ್ಜಿ ಎಂಕ್ ಇತ್ತೆ. ಎಂಚ ಮೀನ್ ಉಂಡು ತೋಜಾವೆ ನಿಗಲೆ ಅವು ರಡ್ಡ್. ಫ್ರೈ ಮಲ್ಪೊಡುಗೆ ಅವು ಮೀನ್ ಬಾರಿ ಟೇಸ್ಟ್ ಆಪುಂಡು ಪಂಡೆರ್. ಯಾನ್ ರಡ್ಡೆ ಕೊರ್ಲೆ ಪಂಡೆ ದಾಯೆ ಪಂಡ ನಿದ ಮುಟ ತಿಂತುಜಿ ಒರ ಟ್ರೈ ಮಲ್ತ್ ಬೊಕ್ಕ ಗೆತೊನ್ಗ ಪಂದ್. ರಡ್ಡ್ ಮೀನ್ ಅವು ಕೊರಿಯೆರ್. ಬೊಕ್ಕ ಪುಳಿ ಮುಂಚಿ ಮಲ್ಪರೆಗ್ ಬೂತಾಯಿ ಕಂತಿನಿ ತರು ಬೂತಾಯಿ. ತರು ಬೂತಾಯಿದ ಪುಳಿ ಮುಂಚಿ ಎಡ್ಡೆ ಆಪುಂಡು. ಬೊಕ್ಕ ಒಂಜಿ ಮಧ್ಯಾಹ್ನ ಚಾಕ್ ಕಡಲೆ ಬೇಳೆದ ವಡೆ ಮಲ್ಪುಗ ನನೆತ್ತಿತ್ತಿನ ಇತ್ತೆ ಮಿಕ್ಸಿ ಜಾರ್ ಪಾಡ್ ಕಡೆದ್ ದೀತೆ ಖಾಲಿ ಕಡಲೆ ಬೇಳೆನ್. ಐಕ್ ಇತ್ತೆನ್ ಗ್ರೇಟ್ ಮಲ್ತಿತ್ತಿನ ಗಾಜರ್ ಪಾಡುವೆ, ಕ್ಯಾರೆಟ್. ಒಂಜಿ 2 ಗಂಟೆ ನನೆತ್ತಿಂಡೇ ಉಂಡು ಕಡಲೆಬೇಳೆ. ಇತ್ತೆ ಉಂದೆಕ್ ಯಾನ್ ಅಂಚನೆ ಗ್ರೇಟ್ ಮಲ್ತುದು ಬಟಾಟೆಲ ದೀತೆ, ನೀರು ಪಾಡ್ ದೀತೆ, ಬೇಸೊಪ್ಪು ಪಾಡುವೆ ಕಟ್ ಮಲ್ತಿತ್ತಿನ. ಕಟ್ ಮಲ್ತಿತ್ತಿನ ನೀರುಳ್ಳಿ, ಒಂಜಿ ನೀರುಳ್ಳಿ ಕಟ್ ಮಲ್ತ್ ಪಾಡ್ದೆ. ನಿಕುಲು ಚಟ್ಟಂಬಡೆ ವರ ಇಂಚ ಟ್ರೈ ಮಲ್ತುದು ತೂಲೆ. ವೆಜಿಟೇಬಲ್ ಪೂರ ಗ್ರೇಟ್ ಮಲ್ತುದು ಬೊಕ್ಕ ಬಟಾಟೆ ಗ್ರೇಟ್ ಮಲ್ತಿತ್ತು ನೀರು ಪಾಡ್ದಿತ್ತೆ. ಒಂಚೂರು ನೀರು ಹಿಡ್ದು ಪುಂಟು ದೆತ್ತುದು ನೆಕ್ ಪಾಡ್ವೆ. ಇಚ್ಚಿನ ಬೇಗ ಕಪ್ಪಾಪುಂಡು ಇತ್ತೆ ಐತ ಕಲರ್ ಅಂಚನೆ ಉಂಡು. ಏಪಲ ಬಟಾಟೆ ಮೂರ್ದು ನೀರು ಪಾಡ್ದು ದೀವೊಡು. ರುಚಿಕ್ ಬೋಡಾಯಿನಾತ್ ಉಪ್ಪು ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡುವೆ ನೆಕ್. ಕಾಯಿ ಮುಂಚಿ ಇತ್ತುಂಡ ಕಾಯಿ ಮುಂಚಿ ಕಟ್ ಮಲ್ತ್ ಪಾಡೊಲಿ. ಎನ್ನ ಕಾಯಿ ಮುಂಚಿ ಕಂದಿನ ಖಾಲಿ ಆತ್ಂಡ ಅಂಚ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ. ರಡ್ಡುಲ ಟೇಸ್ಟ್ ಎಡ್ಡೆ ಆಪುಂಡು. ಖಾರೊಗ್ ಏತ್ ಬೋಡು ಆತ್ ಮುಂಚಿದ ಪೊಡಿ ಪಾಡ್ದು ಒಂದು ಬೌಲ್ ಕಿಂಜ ಆಪುಂಡು. ಮಲ್ಲೆಗ್ ಪಾಡ್ದು ಮಿಕ್ಸ್ ಮಲ್ತುದು ದೀತೇನೆ. ಎಣ್ಣೆ ಬೆಚ್ಚೊಗ್ಲ ದೀತೆ. ಎಣ್ಣೆ ಒಂತೆ ಬೆಚ್ಚ ಆವಡ್. ಒಂಜಿ ಸಂಡೇ ಸ್ಪೆಷಲ್ ದ ಒಂಜಿ ರೆಸಿಪಿ ಉಂದು. ನಿಕುಲ ಟ್ರೈ ಮಲ್ಪಲೆ. ಇಂಚ ಚಟ್ಟಂಬಡೆ ಮಲ್ಚರಡ ಇಂಚೊರ ಟ್ರೈ ಮಲ್ತ್ ತೂಲೆ. ಎಣ್ಣೆ ಬೆಚ್ಚ ಆತುಂಡು. ಎಣ್ಣೆ ಬೆಚ್ಚ ಆತುಂಡು ಒಂಚೂರು ಇಟ್ಟು ಪಾಡ್ದು ತೂಯೆ. ಎಣ್ಣೆ ಸರಿಟ್ ಬೆಚ್ಚ ಆತುಂಡು. ಇತ್ತೆ ಒಂಜೊಂಜೆ ಚಟ್ಟಂಬಡೆ ಮಲ್ತುದು ಎಣ್ಣೆಡ್ ಪಾಡುವೆ. ಚೂರು ಉಂದು ಫಸ್ಟ್ ಗ್ಯಾಸ್ ಫಾಸ್ಟ್ ದೀಲೆ. ಐಡ್ ಬೊಕ್ಕ ಮೀಡಿಯಂ ಗ್ಯಾಸ್ ಒಂದೆನ್ ಫ್ರೈ ಮಲ್ಪೊಡು. ದಾಯೆ ಪಂಡ ಒಂದು ಫ್ರೈ ಆವರೆ ಚೂರು ಟೈಮ್ ತಾಗುಂಡು. ಫಾಸ್ಟ್ ಗ್ಯಾಸ್ ದೀಯಡ ಬೇಗ ಮಿತ್ತ ಮರಗಿಲ್ ಕಾಯಿ ಉಂಡು. ಉಲಾಡ್ದು ಫ್ರೈ ಆದಿಪ್ಪುಜಿ. ಒಂಜಿ ಸೈಡ್ ಕಾಯ್ದುಂಡು, ಕುಡೊಂಜಿ ಸೈಡ್ ಟರ್ನ್ ಮಲ್ತ್ ಪಾಡುವೆನ್. ರಡ್ಡ್ ಸೈಡ್ ಒಂತೆ ಗೋಲ್ಡನ್ ಬ್ರೌನ್ ಆಯಿ ಬೊಕ್ಕ ಬೊಕ್ಕ ಟರ್ನ್ ಮಲ್ತ್ ಪಾಡೊಂದಿಪ್ಪೊಡು. ರಡ್ಡ್ ಸೈಡ್ ಲ ಫ್ರೈ ಆತುಂಡು. ಒಂತೆ ಇಂಚನೆ ತಿರ್ಗ ತಿರ್ಗದ್ ಫ್ರೈ ಮಲ್ಪಲೆ. ಶೋಕ್ ಅದು ಫ್ರೈ ಆತುಂಡು. ಗೆಪ್ಪು ಅಂಚ ನಾನು ಒರಿದಿನೆನ್ನ ಕುಡೊರ ಪಾಡ್ದು ಗೆತೊನ್ವೆ. ಫಸ್ಟ್ ಟೈಮ್ ಪಾಡ್ನ ಮಾತ್ರ ಎಣ್ಣೆ ಬೆಚ್ಚ ಇಪ್ಪೊಡು. ಈಸಿ ರೆಸಿಪಿ ಆಂಡ ಟೇಸ್ಟ್ ಆಯಿನ ರೆಸಿಪಿ ಉಂದು. ಊರ ಪಾಡ್ನಗ ಒಂಜಿ ರಡ್ಡ್ ಮೂಜಿ ಪಾಡೊನ್ನೆ ಜಾಸ್ತಿ ಪಾಡೊಡ್ಚಿ. ಪಂಡ ನಿಗಲ ಕಡಾಯಿ ಮಲ್ಲ ಇತ್ತಂಡ ಜಾಸ್ತಿ ಪಾಡೊನೊಲಿ ಎನ್ನ ಕಡಾಯಿ ಕಿಂಜ ಉಂಡು ಒಂಜಿ ರಡ್ಡ್ ಮೂಜಿ ಪಾಡುನು ಬೊಕ ಬೇಗಲ ಫ್ರೈ ಆಪುಂಡು ಪಂದ್ ಉಂದುಲ ಫ್ರೈ ಆತುಂಡು ಗೆಪ್ಪುವೆ ಉಂದೆನ್ನ. ಅಂಚ ತೂಲೆ ಎನ್ನ ಚಟ್ಟಂಬಡೆ ರೆಡಿ ಆತುಂಡು. ಕಲರ್ಲ ಏತ್ ಶೋಕ್ ಬೈದುಂಡು ಆತೆ ಎಡ್ಡೆ ಟೇಸ್ಟ್ ಆತುಂಡು. ಕ್ಯಾರೆಟ್ ಪೂರ ಪಾಡ್ದೆ ಅಂಚ ನಿಕುಲ್ಲ ಟ್ರೈ ಮಲ್ಪುಲೆ ಒಂಜಿ ಸ್ಪೆಷಲ್ ರೆಸಿಪಿ. ರುಚಿಲ ಮಸ್ತ್ ಎಡ್ಡೆ ಇಪ್ಪುಂಡು ಉಂದು. ಅಂಚನೆ ಕಂದಿನ ಬೂತಾಯಿಡ್ ಒಂಜಿ ಎಡ್ಮ ಬೂತಾಯಿ ಫ್ರೈಲ ಮಲ್ತೆ ಮಧ್ಯಾಹ್ನ ಒಣಸುಗ್ ಬಂದು. ಬೊಕ ಇಂಚಿಡ್ ಒಂತೆ ಕಿರಿಂಗ್ದ ಬೂರು ನಡ್ತಿನಿ ಎಂಕುಲು. ಪಂಡ ಕಿರಿಂಗ್ ಆವರೆಗತ್ತ್ ಮರಿಯಲಗ್ ಬೂರು ಬೋಡು ಪಂದ್ ಇಂಚಿಡ್ ನಡ್ದಿತ್ತೀನಿ. ಉಂದು ಸಂಡೆದ ರೊಟೀನ್ ಎಂಕಲ್ನ. ಬೊಕ ಎನ್ನ ಹಸ್ಬೆಂಡ್ ಇನಿ ಉಂದೆಕ್ ಪೋತೆರ್ ಪೇಂಟೆಗ್ ಪಂಡ ಸಾಮಾನ್ ಪೂರ ಕನ್ರೆ. ಫಸ್ಟ್ ಟೈಮ್ ಆರ್ ಸಾಮಾನ್ ಪತೊಂದು ಸ್ಕೂಟಿಡ್ ಬರ್ಪಿನಿ. ದಾಯೆ ಪಂಡ ಸ್ಕೂಟಿ ಆರ್ ಊರುಗ್ ಬತ್ತಿ ಬೊಕ ಕಲ್ತಿನಿ. ಆಂಡ ಇತ್ತೆ ಕಲ್ತುದು ಪೇಂಟೆ ಮುಟ ಪೋದು ಬರ್ಪೆರ್. ಎಂಕ್ ಒಂಚೂರು ಪೋಡಿಗೆ ಆವೊಂದಿತ್ತುಂಡು ಪೋದು ಬನ್ನ ಮುಟ. ಆತ್ ಪ್ರಾಕ್ಟೀಸ್ ಇಜ್ಜಿ ಅರೆಗ್. ಫಸ್ಟ್ ಟೈಮ್ ಎಂಚಾಂಡೆ ಮುದ್ರಂಗಡಿ ಪೋದು ಬತ್ತಿ ಪೋಡಿಗೆ ಆಂಡ? ಫಸ್ಟ್ ಟೈಮ್ ಸಾಮಾನ್ಯ ಅನ್ಸುದು ನಮ್ಗೆ. ಕೊರಿ ಇಡೆ ಕೊರಿ. ಒಂದು ವಿಡಿಯೋ ನಿಗಲಿಗೆ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಬೊಕ ಶೇರ್ಲ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪಂದಿತ್ತು ಒಂದ್ ನಗುಲು ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ. Okay bye.